ಮಲ್ಲಿಗೆ ಸುಮತಿನಾಯ ಮುಗುರು ಮಲ್ಲಿಗೆ ಸುಮತಿನಾಯ. ಮುಗುರು ಮಲ್ಲಿಗೆ ಸುಮತಿನಾಯ ಮುಗುರು ಮಲ್ಲಿಗೆ ಸುಮತಿನಾಯ. ಮುಗುರು ಮಲ್ಲಿಗೆ ಸುಮತಿನಾಯ ವಿಕುತ ಕೋಗಿಲೆ ನಿರ್ಧಾರ ಮಲ್ಪುನ ವಿಧಿಗೆ ವಿಧಿ ನಮ್ಮ ಹನ್ನೆರಡು ಬರೆಯ ಲೆಕ್ಕಡಿ ನಡಪುದಂದೆ ನಮ್ಮ ಎಣ್ಣೆ ಲೆಕ್ಕ ಹೋಗಲು ನಡಪುದಿ ಪನ್ಪುನೇಗೆ ನಮ್ಮ ಬದುಕಲ ಒಂದು ರೀತಿಯಲ್ಲಿ ಸಾಕ್ಷಿ ಅಂದೆ ಅಪ್ಪ ಅಮ್ಮೇಲೆ ಲೆಕ್ಕಲಿ ದೆಪ್ಪುನಂತಿನ ಬಾಕಿ ನಂಬಿದ್ದಿ ಆಗಲಿ ಇದು ಬೇರೆ ನಮ್ಮ ಕಳೆವನ್ನಂತಿನ ನತದೃಷ್ಟೇರಿ ಅಂಚಾಂದ ಮಾಡಿದೆ ಏರನ ಕೈ ಇಟ್ಟಿ ಏರನ ಬಾಯಿ ಇಟ್ಟಿ ಪಡೆದು ತೂದು ಬದುಕುತ್ತಿನ ಪರಿಸ್ಥಿತಿ ನಮ್ಮ ಪಾಲಿಗೆ ವೈದ್ಯ ತಾಯೇ ಬೋರಜ್ಜಿ ನಮ್ಮ ಅಜ್ಜಿರಿ ಆರು ಸಾಕಿರಿ ಬಜ್ಜಿ ಈ ಆರಿಗಿಜ್ಜಿ ನಾನಲ್ಲ ನಮ್ಮ ಬಂದಿಗೆ ಕಡಿಮೆ ಅವನಿ ಲೆಕ್ಕ ಓಡ್ತಿರೇನು ಕೊಡುದು ಸಾಕಿರಿ ಬೀತಿರಿ ತೂಯೇರಿ ಆರು ಒಂದು ಇದ್ಯನ್ನೇ ಇತ್ತುದುಂಡ ನಂಗೆ ಬಂದಿ ನಂಗೆ ಗತಿ ಇಜ್ಜಿ ಅತ್ತ ಅತ್ತ ಅಂಚಾದೀಪನಾಗ ಅಂಚ ಅಂದ ಮಾತೇ ಇಲ್ಲ ನಮ್ಮ ಆರಡ ಪನಿಯರ್ ಆಪುಜಿ ದಾಯಿಗೆ ನಮ್ಮ ಇಬ್ಬರು ಬಡಪತ್ತಡಿ ಅಂತ ಈ ಹೊರತುಗಿತ್ತಿನ ಬುಕೊಂದಿ ಹೊರತುಗುದಾದ ಒಂದು ಯೋಚನೆ ಮಲ್ಪುನ ಸ್ಥಿತಿ ನಮ್ಮ ಇಲ್ಲ ಅಂಚಾದೆ ಆಸೆ ಪಡ್ತಿನ ಬತ್ತಿಯ ಪ್ರತಿಯೊಂದಿನ ನಮ್ಮಲ್ಲಿಗೆ ಇಪ್ಪುಂಡು ಆ ಅತ್ತ ಅತ್ತ ಅಂಚಾದೀಪನಾಗ ಅವನ ಮಾತೇ ಇಲ್ಲ ನಮ್ಮ ಈಡೇರ್ ಸಾಯರ ನಮ್ಮ ಪರಿಸ್ಥಿತಿ ಸರಿ ಇಜ್ಜಿ I ನಮ್ಮ ಇನ್ನೊಂದು ನಮ್ಮ ಬದುಕನ್ನು ಸಾಗಿಸಬಹುದು ನಮಗೆ ಓಮಾತ ಬೋಡ ಅವೇನು ಪೂರ ಅಜ್ಜಿರುವುದನ್ನು ಕೊರ್ಪೇರು ಆಂಡ ಒಂಜಿ ಅಣ್ಣನ ಕೊರ್ಪೇರು ಆಂಡ ಆರೋಗ್ಯ ಇತ್ತು ಬಂಗ ಹಾಕೊಂಡು ನಮ್ಮಂತ ಆಲೋಚನೆ ಆಲೋಚನೆ ಮಾಡ್ಕೊಡ್ತೀಯಾ ಅಂಚಾಂದಿ ಮನಸ್ಸದ ಆಸೆಯನ್ನು ತೆರೆದು ನಲಿಪುನ ವಿದ್ಯೆ ಕಲ್ ಬದುಕೊಡ್ತೇನೆ ಅತ್ತ ನಾಟ್ಯ ಇತ ಈ ಆಲೋಚನೆ ಮಲ್ಪ ಕಲಿತನಂಚಿನ ಕಲ್ತನಂಚಿನ ವಿದ್ಯೆ ಅವು ಮದಪ್ಪಿರ ಬಲ್ಲಿಯಿಂದ ಅಂಡ ಐನ ಅದಗದಗ ನಮ್ಮ ಅಭ್ಯಾಸ ಮಾಡ್ತೊಂದು ಕೊಡಿಗೆ ಅತ್ತ ಇತ ಕತ್ತಿ ಒಂದೇನೆ ನಮ್ಮ ಕೂಟೋದು ಬೋಡು ಅವು ಕೂಟಂದ ಇತ್ತಿರಂಡ ಆಯ್ತ ಪರಿತ ಬಂಪಿನ ಒಬ್ಬೊಬ್ಬುಡು ಮಣ್ಣು ಮತ್ತು ಬಟ್ಟೆ ಕಟ್ಟು ಅತ್ತ ಅಂಚನೆ ವಿದ್ಯೆ ಬಂಪಿನಲ್ಲ ಅವು ಬಟ್ಟೆ ಕಟ್ಟಿರಬಲ್ಲಿಂದ ಅಂಡ ಅಪ್ಪಗಪ್ಪಗ ನಮ್ಮ ಪ್ರಯೋಗ ಮಾಡ್ಕೊಂಡು ಕೊಡು ಅಂಚಾದೆ ಏನಿಲ್ಲ ನಮಗೆ ಏಪಲ ಅನ್ನತ್ತೆ ಇನಿ ಅವು ಏಪಾಲ ನೆನಪಾನ ನಮ್ಮ ಹೊರೋರ ಇಲ್ಲಿ ಬಿಡುದು ಬೋಪಿನ ಅಭ್ಯಾಸ ಉಂಟು ಅವೇ ವಂಡಿ ನಾನು ಅಲಕ್ಕ ಬೋಪಿನ ಆಗ್ತಿ ನಾಟ್ಯದ ಅಭ್ಯಾಸ ಮಲ್ಪರಿ ಏರ್ಲ ಇದ್ದಂದ್ರೆ ಜಾಗೇನ ನಾಡಂದ್ರೆ ನಮ್ಮ ಬೋಪಿನ ಒಂದು ಕ್ರಮ ಉಂಟು ಏರೆಗ್ಲ ಏರೇ ಅಪ್ಪಜಿಯಿಂದ ಅವಕಾಶ ನಂಗೆ ತಿಕ್ಕಿದಿ ನಂತು ವೇದಿಕೆ ಬರ್ಪಿನ ತಿಕ್ಕೀಜಿ ಮಣಿಪದ ಕುಲ್ಲರ ವಿದ್ಯೆ ಹೋಗುಂಡು ಅಭ್ಯಾಸ ಮಲ್ಪಡು ನಾವು ಶಿಷ್ಯನಕ್ಲಿ ತಯಾರು ಮಲ್ಪಕೊಂಡು ಅಕ್ಕುಲ್ಲ ಬರ್ಪುಜಿ ನಮ್ಮ ಮಾಡಿ ಅಂಚಾದೆ ಇಲ್ಲ ನಲಿತಿಂದ ನಮ್ಗೆ ಅವಕಾಶ ಇತ್ತು ಪಾಪ ಅಜ್ಜಿರ ಮಂಡೆ ಬೆಚ್ಚಡು ಆರು ತಲೆ ಬೆಚ್ಚಡಿ ಇಪ್ಪೆರಾಂಡ ನಮ್ಮ ನಲಿಪರಿ ಎಂತ ಉಂಟು ಒಂದು ಖುಷಿ ಮಾಡಿ ಪೇರ ಒತ್ತು ಬಂದಿದೆ ಆಂಡಲ ನಮ್ಮ ಮನಸ್ಸಿಗೆ ಊರು ಪೂಜಿ ಅಂಚಾದೆ ಇಲ್ಲಿ ನಮ್ಮ ಪಿದಾರ್ದು ಉಂಟಿನ ಓಡಿಗೆ ಏ ಅದು ಪಡ್ಪು ಆಡಿಗೆ ಹೋಗಿ ಎಂದು ತಡ ಮಾಡ್ಕೊಂಡೆ ಪಡ್ಪುಗೆ ಹೋಯ ಹೋಯ್ Ah. ವಾರದ 7 ದಿನ ಅವಕಾಶ 7 ದಿನ ಕರೀನಿ ಉತ್ತರ ಇಚ್ಛೆ ಅಂಚ ಯಾನೆ ಆಯನಿಲ್ಲದ ಸಾಧಿ ಬರ್ತದ ಬರ್ತದೆ ಸುತ್ತಲ ಕಾಡು ನಡುಟು ವಿಶಾಲವಾಯಿನಲ್ಲಿ ಬಡ್ಪು ಈ ಬಡ್ಪುಡ ತಂಪುದ ವಾತಾವರಣ ಅಂಚನೆ ಬಡ್ಪು ಸಾದಿಯೇ ಬತ್ತದ ಬಣ್ಣಗ ಏರಿಗೆ ಏರೇ ಗೊತ್ತು ರಡ್ಡು ಪುಣ್ಣುನು ಅಗ್ನಾತೆಗೆ ಸ್ವೇಚ್ಛೆಡು ಭಾರಿ ನಾಟ್ಯ ಮಲ್ತೊಂದುಲ್ಲೇರು ನಮ್ಲೆ ಓಲ್ಲ ಜಾಗದಿ ಕಂದಿಡಿ ನಾಟ್ಯ ಮಲ್ಪುನೇಟ ಅಗ್ಲೇನ ಅಗ್ಲೇ ಮದತ್ತು ಕೊಡ್ತೇವೆ ಅಂದಪ್ಪ ನಮ್ಮ ಈಡ ಮುಟ್ಟ ಬತ್ತದ ಮುಂತದ ಅಗ್ಲೇಗೂ ಗೊತ್ತು ಅಂದಾಜಿ ಆತಗಿ ನಾನಲ್ಲ ಏರಿಯ ಈತ ನಾಟ್ಯ ಮಲ್ಪುನಲ್ಲ ನಮ್ಮ ಊರು. ನಮ್ಮ ಊರು ಮತ್ತೆ ಅಂಚಿನ ಯಾತೆ ಹೆಚ್ಚಿನ ದೂರ ಹೊರದವರಾಗ್ಲಿ ಸರಿಯಾದ ತೂಳಾಗೆ ಅದನ್ನ ಮುಖ ಲಕ್ಷಣನವರ ತೂಳ ಹೆಚ್ಚ ಹೋಗಿ ಹೆಚ್ಚ ಸಣ್ಣ ಕಂಠದ ಪೊಣ್ಣು ಹೆಚ್ಚಿನ ಕೊಡ್ಲು ಮಕ್ಕಳೇ ಬರಲ್ಲ ಐಸೆರೆ ದಿಂಜಿಮಾನೆದ ಪೊಣ್ಣುನು ನವಿಲ ನಾಟ್ಯನ ಮೀರಿ ಬದು ಈ ಜಾಗೆಡು ರಂಗಿ ತಂದುಳ್ಳೇರು ಸ್ವರ್ಗೋಡು ದತ್ತಿ ಬೈದಿನ ರಂಬೆ ಊರ್ವಶಿ ಮೇನಕೆನೋ ಪಂಪಿನಂಚ ಒಂಜಿ ಆ ಲೋಕೋಗೆ ಪೋಪಿನಂಚನೆ ಅದು ಪೋಯ್ತಿಟ್ರೆ ನಮ್ಮ ಮನಸ್ಸು ಒಂಜರೆ ಪೊಣ್ಣು ಒಂಜರೆ ಒಂಜಿ ಉದ್ದದ ಒಂಜಿ ಉದ್ದದ ಹಿಂಗೆ ಒಂಜರೆ ಬರ್ಪುನ ಗಾಡಿ ಗಾಡಿ ಬಿಟ್ಟು ಒಂಜರೆ ಅಂಚ ಬರೋ ನರಮನೆಗೆ ಆಪಿನ ಇಲ್ಲ ಬೇರೆ ಪಾಠ ಎನ್ನ ಕಣ್ಣುಗೆ ಎನ್ನ ಊರು ಈತನ ಈತ ಪೊರ್ಲ ಕಂಡದ ಈತ ವಿದ್ವತ್ತಿತರ ಪೊಣ್ಣುಳು ತುಯರತಿಗೆ ನಾಡ ಆಶ್ಚರ್ಯ ಆಶ್ಚರ್ಯ ಪರದೇಶ ಪರದೇಶಿಲತ್ತಪ್ಪ ಏತೆ ಊರು ಇದೆ ಮತ್ತೆ ನಗರ ನಮ್ಮ ಊಟಗಳತ್ತ ಒಂಚೂರು ಪಾತ್ರದ ಪರಿಚಯ ತೆರಿಯುಂಟದ ಮಕ್ಕಳು ನಂಗೆ ದಯದ ನಾನು ನಮ್ಮ ಪಿತಾರನ ಬೇಲೆ ಬೇರೆ ಪರಿಚಯ ಕೇಳಿ ಯಾರಯ್ಯ ಪರಿಚಯ ಮಾಡಿ ಕಳಿಕ ಈತ ತೂಯಿನ ಯಾರಯ್ಯ ಆತನ ಮನಸ್ಸಿನ ಕಳಿಕ ಮಕ್ಕ ನಿನ್ನದಾದ ಮತ್ತೂರು ಕಾರ್ಯಕ್ರಮ ಕಂಡಾಟ ಒಂದು ಓರ್ರ ಮುಟ್ಟಬಹುದು ಪಾತ್ರೆ ನಾಟಡು ಭಾರಿ ಸಿಕ್ಕದ ಎನ್ನ ಪೂರ ಇತಿಮಿತಿ ಇತಿಮಿತಿ ಪೂರ ಲೆಕ್ಕಾಚಾರ ಪೂರ ಲೆಕ್ಕಾಚಾರ ಅಂಚ ಎಂಕ್ ಏರ್ಲ ದೂರ ದೂರ ಉಂಟು ಹಾಕೊಂಡು ಮುಂದೆ ಬನ್ನಿ ಮುಂದೆ ಬನ್ನಿ ಇನ್ನಾದರೂ ಮುಂದೆ ಬನ್ನಿ ಜೀವನದಲ್ಲಿ ಮುಂದೆ ಬನ್ನಿ ನಿಕ್ಕೆ ನಿಕ್ಕಿಜ್ಜಂದ್ರೆ ಭೇದ ಹೋದ ಇಜ್ಜನು ಒತ್ತೋಡೆ ಜನವಲ್ಲ ವ್ಯವಹಾರ ಸಾಮಾನ್ಯರು ಜನ ಭಾರಿ ಅಲ್ಲ ಸರಳ ಸಜ್ಜನ ಏತು ಉದ್ದ ಏತು ತಗ್ಗಂದು ಕೇಳಿ ಅದಾಗಲೇ ಯಾನು ಬರೀ ಸರಳ ಎನ್ನ ಪೂರ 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 ಸರಳಿ ಬೇದ ಬರ್ಚಿ ತಾರತಮ್ಯ ಬರ್ಚಿ ಎಂಕ್ ದಾದ ಗೊತ್ತನ ಇಲ್ಲೇನು ತೂದಾನ ಒಂಚೂರು ಪಾತ್ರೆ ದಾದಾಗಿ ಪಾತ್ರೆ ಒಂದು ಉಳ್ಳತ್ತ ಅಂಡ ಪಾತ್ರೆ ನೆಟ್ಟು ವಿಷಯ ಕೊಡ್ತೇನೆ ಪಾತ್ರೆ ಒಂದು ಮನಸ್ಸಾದ್ರೆ ಪಾತ್ರೆ ವಿಷಯ ಓನರ ವಿಷಯ ಇದ್ದಿಗಲೇ ಪಾತ್ರೆ ಅವು ಕೆಲವು ರಡ್ಡು ಪಾತ್ರೆ ಇರುವತ್ತು ಪಾತ್ರೆ ಅಂಡ ಎರಡು ವಿಷಯ ಉಂಡು ಆ ವಿಷಯ ನೀನು ಚಪ್ಪನ್ ಪುನಿದು ಗೊತ್ತ ಇದ್ದದು ಎಂಚ ಕೊರ್ಪುಣಿದು ಗೊತ್ತ ಮನ್ಪುಳೆಕ ಮನ್ಪುಣ ಏತನ ಮನ್ಪುಣ ಒಂಜಿ ಈತ ಉದ್ದ ಮಾಡ್ತದೆ ಅಂಡ ಎಂಕ್ ಉದ್ದ ಪಾತ್ರೆ ಮನಸ್ಸು ಉಟ್ಟು ಎಡ್ಡೆ ಅವು ಅಡ್ಡೆ ಕೊಡಕ್ಕನೆ ಹಾ ಉಪ್ಪಡ್ದಲೆ ಮತ್ತೆ ಮುಟ್ಟ ದಯಪಂಡ ಎನ್ನ ಮನಸ್ಸುಗಳ ಅಕ್ಕನ ಮನಸ್ಸುಗಳ ಸಾಮ್ಯತೆ ಉಂಟು ಪಾತ್ರೆಯನ್ನು ಪಾತ್ರೆಯನ್ನು ಬತ್ತಲೆ ಕೊಂಡು ಒಂಜಿ ಹೊಂದಾಣಿಕೆ ಆಪನ ಲಕ್ಷಣ ಉಂಟು ಒಂಡೊಳೆ ಇಂದು ಒಂಜೇ ಕಾವಳಿ ಮೈತ್ ನಾನು ಅಂದು ತೂಪುಣಿಯಾನ ಅವು ಕಡೆಯಟು ವರಿನ ಬಂದು ಒಂದು ಎಲ್ಲಿಟ್ಟು ಮೈಪುನ ಒಣೆದೊಳಗೆ ಒಂದೇ ಲೆಕ್ಕ ಏನು ಪಕ್ಕ ಅಡೆದು ಬಂದ ಹೌದಾ ಚಂದ್ರೆ ಚಂದ್ರೆ ಉಳ್ಳೇನ ತೋಜುವೇನಾ ಚಂದ್ರೆ ತೋಜೆ ದಾನಿನಿ ಚಂದ್ರೆ ಬರ್ತೀನಿ ಚಂದ್ರೆ ದಾಯ ಅವಳು ತೋಜೆ ದಾಯ ಚಂದ್ರೆ ಅವಳು ತೋಜಿ ಮಗಳ ಮೋನಡುಲ್ಲೆ ಓ ಮೋನಡುಲ್ಲೆ ಚಂದ್ರಿ ಒಂಜಿ ಚಂದ್ರೆ ರಟ್ಟು ಮೋನಡಿ ಹೆಚ್ಚ ಕುಲ್ತಿ ಪುಣ್ಯದ ಚಂದ್ರ ಕಾಂತಿನ ಒಪ್ಪುನಂಚಿನ ಆ ಚಂದ್ರೆ ಕಾಂತಿಲ ಆ ಕಾಂತಿ ಚಂದ್ರನ ಕಾಂತಿ ಚಂದ್ರ ಕಾಂತಿ ಚಂದ್ರ ಕಾಂತಿ ಈಗಿನ ಮೋನೆಡ್ ಲಕ್ಕದು ತೋಜೊಂದು ಅಂಚ ಆ ಚಂದ್ರೆ ಮೋಡದ ಮರೆಕ ಪೋಯೇ ಈ ಚಂದ್ರ ನಕಲು ಲಂಕಾದ ಗುಲ್ಲ ಇಲ್ಲ ಚಂದ್ರನ ಚಂದ್ರ ಏರೆ ಬಾವುದ ಈತಿ ಪೊರ್ಲು ದಿಂಜಿನಾಗ್ಲು ಒಟ್ಟು ಈಡೆ ಬೈದಾರೆ ನೀ ಕಮ್ಮೆಂಡ ನಿಕ್ಕಲ ಅಮ್ಮೆ ಏತು ಜನ ಅಮ್ಮೆರೆ ಜೋಕ್ಲಿ ಅಂಚ ನಿಗಲೇನಾ ಬೇತೇರಲ್ಲ ನಿಕ್ಲೆ ಗೊತ್ತಿತ್ತಲೆಕ್ಕ ಬೇತೇರ್ಲುಲ್ಲೆರ ನಿಕಲ ಅಂಚನೇನಾ ಅಂಚತ್ ಎಂಕೆ ಎಂಕೆ ನಿಗಲೇನು ತೂವದಿತ್ತಲೆ ಕೊನೆ ಪಕ್ಕ ಎನ್ನ ಮನಸ್ಸು ಹಂಚು ಒಯ್ದಿ ಕೊಚ್ಚಿ ನಿಖಿಲ್ನ ಅಪ್ಪೇನಂಚಿ ಅಪ್ಪೆ ನೆನಪಾಯ ಎಂಕೆ ಆಣಿದ ಮರ್ಲಿ ನೀ ಬಂದ್ರ ಅಂಚತ್ಯ ಈತ ಪೊರ್ಲದ ಪೊನ್ನುಲೆಂತುನಾಗ ಮುಗ್ಲ ಅಪ್ಪೆನ ನೆನಪು ದಾಯಾಂಡು ಮುಗ್ಲೇ ಈತ ಪೊರ್ಲಿ ಪುರಗ ಮುಗ್ಲೇನು ಒಂಬತ್ತು ತಿಂಗಳು ಬಂಜಿದೊಲೆ ತುಂಬೊಂದು ಮುಕ್ಕೊಂಜಿ ಒಂಬತ್ತು ತಿಂಗಳು ಪ್ರಪಂಚದ ಪೊರ್ಪುಡು ತೋಜೇನ ಜನ ಆ ಪುಣ್ಯಾತ್ಮದಿ ಆ ಸುಗರ್ಭೆ ಅಪ್ಪೆದು ಸುಗಾಡ್ತಾಗೆಂತ ಕಂಚಲ್ದ ಮಡ್ದು ಸುಗರ್ಭೆ ಆ ಅಂದ್ರೆ ಪವಿತ್ರಾಂಬುದಿ ಪವಿತ್ರ ನಾಂಬುದಿ ವಾ ಪವಿತ್ರ ಮಾರ ನಿನ್ನ ಪವಿತ್ರ ಪ್ರಕರಣ ಅಲ್ಗುಂಟಿನ ಅಂಚಿನ ಆ ಪುಣ್ಯಾತ್ಮದಿಗೆ ಬಿದ್ದಿದ್ದಿ ನಿಗ್ಲು ಅಪ್ಪೆ ಏತು ಪೊರ್ಲಿ ಪೋಲೋ ಅದು ಏತು ಪೊರ್ಲಿ ಇತ್ತು ಪೋಲೋ ಪನ್ಪಿನ ಒಂಜಿ ನೆನಪು ಎಂಕಾದು ಪೋಯ್ತಾನೆ ಏರ್ ನಿಗ್ಲೆ ಈರವ ದೇವತಾರೆ ತಾಯಿ ನಾಟ್ಯನ ತೊಂದುಲ್ಲಾರೆ ಜನಕ್ಕುಲು ತುಯ್ಯರೆ ಜೇರು ಏರ್ಲ ತುಯ್ಯರ ದಾಂತರ ನಿಗ್ಲು ತಾಯಿ ತೊಂದುಲ್ಲಾರೆ ಅಂದು ಮುಟ್ಟ ಬಲವನ್ನ ಅಲ್ಲಿ ಕೊಟ್ಟುಂದುಲ್ಲಾರು ಪಿರವಿನ ಆಲೆ ಭಾತೆರೊಂದುಲ್ಲಾರು ತಲ್ಲಿ ಮಲ ಒಂಜಿ ಮೂಂಕುಳ ಮಾಡ್ಬಿಟ್ಟಿದ್ದಾರೆ ನಂಗೆ ಗೊತ್ತಾವಡ ಒಂಚೂರು ಬರ್ಪುಣ ಇದ್ದಾರೆ ಸ್ವರ ಬಾಯಿ ಬರ್ಪುಣ ಇದ್ದಾರೆ ಕೈತಾರೆ ಬಲಮ್ಮ ಒಂಚೂರು ಪಾತೆರಮ್ಮ ಬಾಯಂಡಿಯಾ ಬಾಯಂಡಿ ದುಂಬುದ ವಿಷಯ ಬಾತಿರ್ಲಿ ಪರಿಚಯ ಈ ಏನು ಬಂದಲ್ಲ ವಿಷಯ ಗೊತ್ತಾಡ ಯಾರು ಏನು ಗೋರ ಜರೆ